konggare je kokkare tunda tucundu nak bale papa nerper bale ಬರ್ಚಿ ಬಲಿ ಪುಣ್ಯವು ಅಲ್ಲ ಬಲ್ತೀನಿ ಅಲ್ಲಿ ಬಚ್ಚಿ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾಣಿನಿ ಸ್ಪೆಷಲ್ ಅದು ಗೀ ರೈಸ್ ಇದು ಪುದೀನ ರೈಸ್ ಮಲ್ಪೊಡೊಂದುಲ್ಲೆ ಬಲೆ ಪೊರ್ತಾಂಡು ಪುದೀನ ರೈಸ್ ಮಲ್ಪುದ ಗೀ ರೈಸ್ ಇದು ಬಲೆ ಒಂದು ಚಮಚ ಸೋಂಪು ಕಾಳು, ಒಂದು ಚಮಚ ಧನಿಯಾ ಕೊತ್ತಂಬರಿ, ಜೀರಿಗೆ 1/4 ಟೇಬಲ್ ಸ್ಪೂನ್, ಮಂಜಲ್ ಪುಡಿ, ಒಂಜಿ ಇಲ್ಲಿಯ ತುಂಡು ಲಿಂಬೆ ಪುಳಿ, ಮಸಾಲೆ ರುಬ್ಬುದಕ್ಕಂತೆ ಕಡೆದಕ್ಕಂತೆ ನೆಕ್ ತುಪ್ಪ ಅದೇ ತೊಂದೆ ನೀರುಳ್ಳಿ ಅರ್ಧ ಒಂದು ದ್ರಾಕ್ಷಿ ಗೋಡಂಬಿ ಬೊಕ್ಕ ಚಕ್ಕೆ 4 ಲವಂಗ ಪಲಾವ್ ಎಲೆ ಪಾಡೊಲಿ ಬೊಕ್ಕ ಸ್ಟಾರ್ಲ ಪಾಡೊಲಿ ಅನ್ ಪಾಡೊಂದಿಜ್ಜಿ ತುಪ್ಪ ಪಾಡಿಯೆ ಚಕ್ಕೆ ಲವಂಗ ಪೂರ ಒಟ್ಟಿಗೆ ಪಾಡೊಂದಿಲ್ಲ ನೀರುಳ್ಳಿ ಕಡೆದಿನ ಮಸಾಲೆ ರುಚಿಗೆ ತಕ್ಕ ಉಪ್ಪು ಸಕ್ಕರೆ ಕಸೂರಿ ಮೇಥಿ ಪಾಡೊಂದುಲ್ಲ 1 ಟೇಬಲ್ ಸ್ಪೂನ್ ಗೀ ರೈಸ್ ಪಾಡ್ಗ ನೆಟ್ಟಿಯನ್ನು 1 ಗ್ಲಾಸ್ ಪಾಡ್ದೆ ತೊಂದರೆ 1 ಗ್ಲಾಸಿಗೆ 2 ಲೋಟೆ ನೀರು ಪಾಡೋಡು ಕೊದ್ದಿಯೊಂದು ಬತ್ತಂಡು ಮತ್ತು ಒಂಜಿ 4 ಎಸಲು ಒಂದು ಪುದೀನ ಸೊಪ್ಪು ಪಾಡ್ಕ ಮೇಲ್ಗೆ ಲಿಡ್ ಬಂದ್ ಮಲ್ಪುದ ಒಂಜಿ ಸೀಟಿ ಬತ್ತಂಡ ಯಾವು ಪುದೀನ ರೈಸ್ ರೆಡಿ. ಭಲೆ ಪುದೀನ ರೈಸ್ ತಿನ್ಕ ಶೆಕೆಕ್ಕೆ ಪುದೀನ ಭಾರಿ ಎಟ್ಟೆ ಜ್ಯೂಸ್ ಮಲ್ತುಲ ಬರಲಿ ಬೊಕ ಫ್ಯಾಟ್ ಕಮ್ಮಿ ಹಾಕೊಂಡು ಭಾರಿ ಎಟ್ಟೆ ಸೆಕೆ ತಪ್ಪಕ.
లారీ పోయినది లారీ బాగా లారీ మళ్ళా తంది వెళ్ళే బాబలుందా మళ్ళా నేపు లారీ బలికొచ్చి ముట్టొచ్చి జుంజుండ ఇటు పోయి పోయి అంబాకి ஞഞ്ഞ పిని పోయి పోదాంలో పోయి పోయి కిరుముడు అదే పోపిని വലിയ ഫ്ലൈറ്റ് മിലിറ്ററി ഫ്ലൈറ്റ് നേർക്കുച്ചില്ല కిరుముడు ఓ ఉంతులు నమ్మనమ్మా పుజ్జియదు ఈ అంత ఉడ్డి కడతావు కిరుముడు యావ్ సోకోయిది ఉంతులు అందింజా కై బరి ఇంచెంచానుపులు అంచుపులే చూరు పిరవులే ఇంచెంచానుపులు ఇంచెంచానుపులే పోలే యావ్ పోలే